ಈ ಕಾರ್ಯಕ್ರಮದ ಮಹಾಪ್ರಾಯೋಜಕರು ಆನೋಡ್ ಇನ್ವರ್ಟರ್ಸ್, UPS ಅಂಡ್ ಸ್ಟೆಬಿಲೈಸರ್ಸ್. ಶೈನಿಂಗ್ ಪಾರ್ಟ್ನರ್ ಶಶಿ ಶೈನ್ ಸ್ಮಾರ್ಟ್. ಸಹ ಪ್ರಾಯೋಜಕರು ಅರುಣ ಮಸಾಲಾಸ್, ಸಲೂನ್ ಸೋಲೋ, ಸಿಟಾಡೆಲ್ ಡೆವಲಪರ್ಸ್, ಡವ್ ತೊಗರಿಬೇಳೆ, ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ARMC ಫರ್ಟಿಲಿಟಿ ಸೆಂಟರ್, ಮಾತಾ ಮ್ಯಾಟ್ರಿಮೋನಿ, AK ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್, JP ಲೈಟಿಂಗ್ಸ್ ಅಂಡ್ ಇಂಟೀರಿಯರ್ಸ್, ವೈಸ್ಮಯ ಪರಿಸಿನಕಡವು ಕಣ್ಣೂರ್, ವೆಸ್ಟರ್ನ್ ಇನ್ಸ್ಟಿಟ್ಯೂಟ್ ಆಫ್ ಟೆಕ್ನಾಲಜಿ. ರೇಡಿಯೋ ಪಾರ್ಟ್ನರ್ 92.7 ಬಿಗ್ FM. NAMMA TV presents Anod Dance Mommy Dance. Dance Mommy Dance. Dance Mommy Dance. Dance Mommy Dance. Hi, I'm Vinaya. ನಾನು ಟೀಚರ್ ಆದ ವರ್ಕ್ ಮಂತೊಂದುಲ್ಲೆ ಅವಳು ಜೋಕುಲ್ನೊಟ್ಟಿಗೆ ಸೇರೊಂದು ಎನ್ನ ದಿತ್ತಿನ ಬೇಜಾರು ಎಂಚಿನ ಇತ್ತನಲ್ಲ ಆ ಜೋಕುಲ್ನ ತಿಳಿಕೆ ನಲಿಕೆ ಎತ್ತುದು ಮಾತ ಮರೆತು ಪೋಪುಂಡು ಬೊಕ್ಕೊಂಜಿ ವಿಷಯ ಅದ ಪಂಡ ಯಾನಿತ್ತ ನಮ್ಮ ಡಾನ್ಸ್ ಮಮ್ಮಿ ಡಾನ್ಸ್ಗೆ ಬತ್ತಿ ಬೊಕ್ಕ ಕೊರಿಯೋಗ್ರಫಿ ಮಲ್ಪುನಾಗ ದುಂಬು ಮಾತ ಎಂಚ ಬಂದಾಗ ಒಂಜಿ ಸ್ಟೆಪ್ ಇನ್ನಿ ಕಲ್ತಂಡ ನೆಕ್ಸ್ಟ್ ಡೇಗೆ ಸ್ಟೆಪ್ ಮರ್ತೊಂದು ಪೋಂದಿತ್ತುಂಡು ಯಾನ್ ಏಪ ಈ ಜಾಬ್ಗೆ ಬತ್ತಿ ಬೊಕ್ಕ ಎನ್ನ ಕಾನ್ಸಂಟ್ರೇಷನ್ ಮಾತ ಅಂತ ಜಾಸ್ತಿ ಆದ ಇನ್ನಿತ ಸ್ಟೆಪ್ ಇನ್ನಿಕ್ಕೆ ನೆನಪುರಂದು ದುಂಬು ಮಾತ ಅಂಚತ್ತು ಇನ್ನಿ ಸ್ಟೆಪ್ ಕಲ್ಪಂಡ ನೆಕ್ಸ್ಟ್ ಡೇ ಮರ್ತು ಪೋಂದಿತ್ತುಂಡು ಈ ಜೋಕುನೊಟ್ಟಿಗೆ ಸೇರೊಂದು ಎಂಕ ಕಾನ್ಸಂಟ್ರೇಷನ್ ಮಾತ ಜಾಸ್ತಿ ಆದ ಇತ್ತ ಡಾನ್ಸ್ ಒಂದಿಟ್ಟು ಮಾತ ಎಡೆ ನೆನಪಿಪ್ಪುಂಡು ಸ್ಟೆಪ್ ಮಾತ. ಇತ್ತ ಡಾನ್ಸ್ ಮಮ್ಮಿ ಡಾನ್ಸ್ ಶೋ ಸ್ಟಾರ್ಟ್ ಆಯ್ಬೊಕ್ಕ ಜೋಕುಲು ಮಾತ ಎನ್ನ ಶೋನ್ ತೂದು ಕ್ಲಾಸ್ಗೆ ಎಂಟರ್ ಆದ ಪುರ್ಸೊದಜ್ಜಿ ಮಾತ ಜೋಕುಲು ಐ ಸಾ ಯೋರ್ ಡ್ಯಾನ್ಸ್ ಪಂಡದು ಬೊಬ್ಬೆ ಪಾಡ್ದು ನಲ್ತೊಂದು ಮಾತೊಂದು ಇಪ್ಪರು ಅವು ತೂದುಲ ಖುಷಿ ಆಪುಣ ಎಂಕೆಲೆಗ. ಡಾನ್ಸ್ ಮಮ್ಮಿ ಡಾನ್ಸ್ದ ಬಗ್ಗೆ ಪನ್ನೊಂದಾಂಡ ಎಂಕ್ ಎನ್ನ ಮಗಲ್ನ ಕೊರಿಯೋಗ್ರಾಫರ್ದು ಗೊತ್ತಾಂಡು ಡಾನ್ಸ್ ಮಮ್ಮಿ ಡಾನ್ಸ್ ಪನ್ಪಿನ ನಮ್ಮ ಟಿವಿದಕ್ಕೂ ಡಾನ್ಸ್ ಮಮ್ಮಿ ಡಾನ್ಸ್ ಪನ್ಪಿನ ಒಂಜಿ ಕಾರ್ಯಕ್ರಮ ಮಲ್ತೊಂದಿಲ್ಲದಿಂದ ಅಂಚಾದ ಎಂಕ್ ಸ್ವಪ್ನ ಪಂಡಲ್ ಆಂಟಿ ನಮ್ಮ ಪೋಯಿಂದು ಅವಾಗ ಎಂಕಲ ಫಸ್ಟ್ ಒಂಥರ ಡಾನ್ಸ್ ಮಮ್ಮಿ ಡಾನ್ಸ್ಗೆ ಎಂಕುಲು ಪೋಪಿನ ಅಂಚದಲ್ಲ ಆತೊಂಜಿ ಒಂದು ಗೊತ್ತು ಡಾನ್ಸ್ ದುಮ್ಮು ಮಲ್ತೊಂದಿತ್ತ ಬಟ್ ಆತು ರೆಗ್ಯುಲರ್ ಆದ್ದಲ್ಲ ಒಂದು ಮಲ್ತೊಂದಿತ್ತಿಜ ಬೊಕ್ಕ ಇಜ್ಜಿ ಸ್ವಪ್ನ ಪಂಡಲಿ ಇಜ್ಜಿ ನಮ್ಮ ಪೋಯಿನ ಐಕೆ ಜಸ್ಟ್ ಓಕೆ ಒಂಜಿ ಆಡಿಷನ್ಗೆ ಮಾತ್ರ ಪೋದು ಬರ್ಕ ಪಂಡದ ಎನ್ನೆಯ ಬಟ್ ಅವೆಡ್ ದುಮ್ಮಿ ಅನ್ನ ಇಲ್ಲದ ಕಳ್ಳ ಮತ್ತೆ ಪರ್ಮಿಷನ್ ಕೆಂಡೆ ಹಸ್ಬೆಂಡ್ ಓಕೆ ಪಂಡೇರು ಫಸ್ಟ್ಗೆ ಅರೆಗ ಆತಂಜಿ ಮನಸ್ಸು ಇತ್ತಜಿ ಬಟ್ ಓಕೆ ಪಂಡೇರು ದಲ ಮಲ್ಲೇಜಿ ಪೋಲ ಪಂಡೇರು ಅವಾಯ್ ಬೊಕ್ಕ ಫ್ಯಾಮಿಲಿ ಮಾತಾಡ್ಲಿಕ್ಕೆ ಎಂದು ಖುಷಿ ಆಂಡ್ ಹಾಂ ಪೋ ನಿಕ್ಕ ಡಾನ್ಸ್ ಇಂಟ್ರೆಸ್ಟ್ ಉಂಡತ ಪೋ ಪಂಡೇರು ಫ್ಯಾಮಿಲಿ ಫುಲ್ ಮಾತೆಲ್ಲ ಸಪೋರ್ಟ್ ಮಂತೇರು. ಆಡಿಷನ್ ರೌಂಡ್ಗೆ ಬತ್ತ ಆಡಿಷನ್ ರೌಂಡ್ ಫಸ್ಟ್ ಎಂಕುಲ್ ಎಂಟರ್ ಅನ್ನಗ ಸ್ಟೇಜ್ ಮಾತ ತೂದು ಬೊಕ್ಕ ಅಲ್ಪ ಮಾತ ಸೆಟ್ ಜಜಸ್ನಾಗ ತೂದು ಫಸ್ಟಿಗೆ ಮಸ್ತ್ ನರ್ವಸ್ ಆಂಡ್ ಎಂಕೆಲೆಗೆ ಫುಲ್ ನರ್ವಸ್ ಆಂಡ್ ದಾದ ಮಲ್ಪುನ ಎಂಚ ಎಂಕಲ್ನ ದಾಪುಂಡ ಇಜ್ಜ ಪಂಡದಂಜಿ ಡೌಟ್ ಇತ್ತು ಬಟ್ ವರ ಸ್ಟೇಜಿಗೆ ಪೋಯ್ ಬೊಕ್ಕ ಡಾನ್ಸ್ ಮಾತ ಜಜಸ್ನಕುಲ್ ಮಸ್ತ್ ಎಡ್ಡೆ ಇತ್ತೇರು ಅಕುಲ್ ನಮಕ್ ಮಸ್ತ್ ಸಪೋರ್ಟ್ ಮಂತೊಂದಿತ್ತೇರು ನಿಖಲ್ನ 100% ಕೊರ್ಲೆ ಪಂಡದ ಮತ್ತೆ ನಮಕ್ ಅಂತ ಸಪೋರ್ಟ್ ಮಂತೊಂದಿತ್ತೇರು ಅಕುಲು. ಆಡಿಷನ್ ರೌಂಡ್ಗೆ ಎಂಕುಲು ಸಹ್ಯಾದ್ರಿ ಕಾಲೇಜಿಗೆ ಪೋಯ ಅಲ್ಪ ಫಸ್ಟ್ ಎಂಟರ್ ಅನ್ನಾಗ ಮಸ್ತ್ ಜನ ಮಾತ ರೆಡಿ ಆದ ಬತ್ತಿತ್ತಾರೆ ಅಕಲಿನ ತೂದು ಎಂಕೆಲೆಗ್ಲು ಅಂತ ನರ್ವಸ್ ಆಂಡ್ ಮಸ್ತ್ ಏಜ್ ಆತಿನ ಕುಲ್ಲ ಇತ್ತೇರಲ್ಪ ಅಕುಲ್ ಆರ್ನ ಯಾನ್ ಪೋನಾಗ ಒಂದು ಪರ್ಫಾರ್ಮೆನ್ಸ್ ಆವೊಂದಿತ್ತೇನೆ ಆ್ಯಕ್ಚುಲಿ ಅಲ್ಪ ಅವು ತೂದು ಎಂಕೆಲೆಗ್ಲೆ ಶಾಕ್ ಕೊಂಡು ಈತ ಏಜ್ ಇತ್ತಿನಕುಲು ಈತ ನಲಿಪುನಾಗ ನನ್ನ ಎಂಕಲ್ ಮಾತ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಎಂಚಾವಪ್ಪ ಪನ್ಪಿ ನಂಜಿ ಮನಸ್ಸು ಮಸ್ತ್ ಅಂತ ಪೋಡಿಗೆಲ್ಲ ಆವೊಂದಿತ್ತುಂಡು ಮಸ್ತ್ ನರ್ವಸ್ ಆವೊಂದಿತ್ತುಂಡು ಬೊಕ್ಕ ಒನ್ ಪರ್ಫಾರ್ಮೆನ್ಸ್ ಆಯ್ ಬೊಕ್ಕ ಯಾನ್ಲ ಪರ್ಫಾರ್ಮೆನ್ಸ್ ಮನ್ಪರೆ ಪೋಯ ಆಡಿಷನ್ ರೌಂಡ್ ಮಲ್ತ ಫಸ್ಟ್ ಸ್ಟೇಜ್ ಪೋನ ಮಸ್ತ್ ಪೋಡಿಗೆ ಆಂಡ್ ಎಂಕೆಲ್ಲ ದಾದ ಕೂಡ ದಾದನ ಅಂದ ಬಟ್ ಆಂಡ್ ಎಡ್ಡೆಡ್ ಆಂಡ್ ಜಡ್ಜಸ್ ಎಡ್ಡೆ ಕಮೆಂಟ್ಸ್ಲ ಕೊರಿಯರು ಮಾಲಿನಿ ಹೆಬ್ಬರ್ ಬೊಕ್ಕ ಅರುಣ್ ಅಳ್ವ ಸರ್ ಇತ್ತೇರು. मन जावे शॉपिंग करा दे
ಚಂದ ಮಾಡಿದ್ದೀರಿ. ಮೇನ್ಲಿ ನನಗೆ ಇಷ್ಟ ಆದದ್ದು ಇವರ ಡ್ಯಾನ್ಸಲ್ಲಿ, ನಾನು ಈ ಮೊದಲು ಹೇಳಿದ ಹಾಗೆ ಒಂದು ಡ್ಯಾನ್ಸಿಂದ ಇನ್ನೊಂದು ಡ್ಯಾನ್ಸಿಗೆ ಹೋಗುವಾಗ ಕಂಪ್ಲೀಟ್ ಚೇಂಜ್ ಸ್ಟೈಲ್. ವಿಂಗ್ ತಗೊಳ್ಳಿಕ್ಕೆ ಇಲ್ಲಿ ಬಂದಿಂತ ವಿನಯನವರ ಹತ್ರ ವಿನಯಪೂರ್ವಕವಾಗಿ ಕೇಳಿಕೊಳ್ತಾ ಇದ್ದೀನಿ. ಆಡಿಷನ್ ರೌಂಡ್ ಆಗ್ಬೇಕಾ ನೆಕ್ಸ್ಟ್ ರೌಂಡ್ಗೆ ಡುವೆಟ್ ಪರ್ಫಾರ್ಮೆನ್ಸ್ ಮನ್ಕೊಡು ಬಂದಿತ್ತೇರೆ. ಅಂಚೆ ಅದು ಡುವೆಟ್ ಪರ್ಫಾರ್ಮೆನ್ಸ್ ಪನ್ನಕ್ಕ ಫ್ಯಾಮಿಲಿ ರೌಂಡ್ ಮೀನ್ಸ್ ಫ್ಯಾಮಿಲಿ ಡೇರಣ್ಣ ಒಂದು ಜನ ನಮ್ಮ ದೆತ್ತೊಂದು ನಮ್ಮ ಡ್ಯಾನ್ಸ್ ಮನ್ಪೊಡು ಪಂಡು ಬಂದಿತ್ತೇರೆ. ಅಂಚೆ ಅದು ಹೆಂಗೆ ಥಿಂಕ್ ಮಾಡ್ತಾರೆ ಅಂತ ಏರೇನು ತೆತ್ತನು ಅಂಚೆ ಸ್ವಪ್ನಡಲ್ಲ ಪನ್ನಾಗ ಸ್ವಪ್ನ ಪಂಡಲ್ಲ ಈರ್ನ ಮಗಲೆ ಉಲ್ಲತ್ತೆ ಎನ್ನ ಮಗಲ್ನ ಪುತ್ರ ಗೌತಮಿ ಅಲ್ಲಿ ಈರ್ ಮನ್ಪುಳೆ ದಾಯಗ ಪೊಕ್ಕಡೆ ನಾನು ಬೈತಕ್ಲೇನು ಮಾತಾಡ್ ಮನ್ಪುರು ಮಾಡಿದೆ. ಪ್ರಾಕ್ಟೀಸ್ ಶುರುನಾಗಲ್ನ ಸ್ಕೂಲ್ ಟೈಮ್ 2:33 ಮುಟ್ಟ ನಾಗ ಎಂಕುಲ್ 3க்கு ಕೂಡ ಪ್ರಾಕ್ಟೀಸಿಗೆ ಬೋರ್ಡ್ ಇತ್ತಂಡು ಅಲ್ಪ ಮಸ್ತ್ ಅಲೆಗೊಂತೆ ಮಸ್ತ್ ಬಂಗಾಲ ಆಂಡ್ ಸ್ಕೂಲ್ದ ಅಲ್ಪನ ಬರೇಪಿನ ಹೋಮ್ ವರ್ಕ್ ಅವು ಮಾತಾ ಪಂಡದು ಮಸ್ತ್ ಬಂಗಾಣ ಅಲೆಗ ಅವೇನ ಐಕ್ ಹೊಂದೊಂದು ಪೋಯಲ್ ಎನ್ನ ಒಂದೇ ಕಾಲು ಹೊಂದೊಂದು ಪೋಯಲ್ ಪ್ಲಸ್ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಮನ್ಪುನಾಗ ಎಂಕಲ್ ಅಲೆಗ್ಲ ಮಸ್ತ್ ಲಡೆಯ ಹೊಂದಿತ್ತಂಡು ಅವು ನಮ್ಮ ಅವಡು ಅಥವಾ ಎಂಚಿನ ಅಲ್ಲಿ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಅನ್ಕೊಂಡು ಇಡೀ ತಿಳಿಪುನೊಂದೆಲ್ಲ ಏತ್ತು ಸರ್ದು ಎನ್ನ ಬಾಯ್ದು ಏತ್ತು ಅಲ್ಲಿ ನೆರಡದಿಂದ ಪಂತ ಯಾನ್ ಲಾಸ್ಟಿಗೆ ಬಂದಿತ್ತ ಯಾನ ಡ್ಯಾನ್ಸ್ ಇರ್ನೊಟ್ಟಿಗೆ ಮಲ್ಪುನ ಇಜ್ಜಿನ ಯಾನ್ ಪಂತ ತಿಳ್ತೊಂದಿತ್ತಲ್ಲ ಅದು ಸೀರಿಯಸ್ನೆಸ್ ಇತ್ತು ಜಲೆಗೆ ಅದೇ ಪಣ್ಣಾಗ ಅಲೆಗೂ ಗೊತ್ತು ಬಟ್ ಎಂಕೆಲೆಗ್ ಕಲ್ತದ ಅವಡತ್ತೆ ಅಲ್ಲಿ ಸೀರಿಯಸ್ನೆಸ್ ಇಜ್ಜಿ ಆಯ್ತು ಒಂದು ಯಾನು ಡುವೆಟ್ ರೌಂಡ್ ಮಾಡ್ತೀನಿ ಅಂತ ಸ್ಯಾಡ್ ಮೂಮೆಂಟ್ ಮಾತಾಯ್ತು ಅರ್ಧ ಏನು ಮಲ್ತಿದ್ದೀನಿ ಐಟ್ ಆ್ಯಕ್ಚುಲಿ ಬೇಜಾರ್ದ ಮನ್ಪೊಡಿತಾನೆ ಅಲ್ಲಿ ತಿಳ್ತೊಂದಿತ್ತಲ್ಲ ಹೆಂಗೆ ಟೆನ್ಷನ್ ಹೊಂದಿತ್ತಾನೆ ಇಂಚಿನ ಮಲ್ಪುನ ಮೂಲ ಸ್ಟೇಜ್ ಮೂಲ ಇಂಚ ಇಂಚ ಯಾನ್ಲ ಒಂತ ಕಲ್ಪೊಡತ್ತೆ ಹೆಂಗೆ ಕಲ್ಪೊಡ್ಚ ಆಲ್ ಇಂಚ ಮಾಡ್ತಾರೆ ಚೆನ್ನ ಲಡೆ ಮತ್ತು ಲಾಸ್ಟಿಗೆ ಫೈನಲ್ ಬೊಡ್ಚಿಂದ ಬಂದಿತ್ತ ಯಾನ್ ಬೊಡ್ಚಿ ನಡ ಪಂಡ ಯಾನ್ ಬೊಡ್ಚಿ ಸ್ವಪ್ನ ಯಾನ್ ಎರನಾಳ ಬೇತದಿರ್ತಾನೆ ಹೆಂಗೆ ಕಾಲು ಬೊಡ್ಚಿ ಹೆಂಗೆ ಕಾಲು ಜರುದು ಬೊಕ್ಕ ಅಂತೂ ಇಂತೂ ಓಕೆ ಬಂಡದು ಅಡ್ಜಸ್ಟ್ ಆಯಲ್ಲ ಅಲ್ಲ ಇಂಚಲ್ಲ ಪನ್ನಾಗ ಜೋಕುಲಾಟಿಗೆ ಅಲೆಗೆ ತಿಳಿಪು ನೆನಪೆಲ್ಲ ಒಂಚೂರು ಆಯ್ತು ಬುಲಿಪೇರು ಉಂಡು ಅಲೆಗೆ ಅಲ್ಲಿ ತೆಲ್ತೊಂದಿತ್ತಲ್ಲ ಪ್ರಾಕ್ಟೀಸ್ ಮನ್ಪುನಾಗ ಬಟ್ ಸ್ಟೇಜ್ಡ್ ಅವು ಮಾತ ಪ್ರಾಕ್ಟೀಸ್ ಆಂಡ್ ಓಕೆ ಎಗ್ರಿ ಆಯಲ್ ಮಾತಾಂಡು ಪ್ರಾಕ್ಟೀಸ್ ಶುರು ಮಂತ ಐಟು ರೋಲ್ ಮಾತ ಮನ್ಪದಿತ್ತಂಡು ಅಲ್ಲಿ ಆ್ಯಕ್ಚುಲಿ ಡ್ಯಾನ್ಸ್ ಇಡು ಫುಲ್ ರೋಲ್ ಆವಡಿಗೆ ಎಂಚಿನ ನೋಡಿ ಅಲ್ಲಿ ಪರ್ಫೆಕ್ಟ್ ಮಲ್ತೊಂದಿತ್ತಲ್ಲ ಓಕೆ ಅಂಚನೆ ಡ್ಯಾನ್ಸ್ ಸ್ಟೇಜಿಗೆ ಪೋಯಾ ಎಂಕಲ್ನ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಆಂಡ್ ಅಲ್ಪ ಫುಲ್ ನಾನು ಎನ್ನೆಡ್ದು ಜಾಸ್ತಿ ಅಲೆಗೆ ಎನ್ಕರೇಜ್ ತಿಕ್ಕೊಂಡು ತೆಡಿಲ್ ಪರ್ಫಾರ್ಮೆನ್ಸ್ಲ ತಿಕ್ಕದಿತ್ತು ಎಂಕೆಲೆಗೆ ಆಯ್ಕೆ ಅವು ಆ್ಯಕ್ಚುಲಿ ಆಲ್ನ ಪರ್ಫಾರ್ಮೆನ್ಸ್ ಹಿಡ್ದು ಎಂಗೆ ತೆಡಿಲ್ ಪರ್ಫಾರ್ಮೆನ್ಸ್ ತಿಕ್ಕೊಂಡು ಅವು ಹಿಂಗೆ ಮಸ್ತ್ ಖುಷಿ ಹೊಂದಿತ್ತುಂಡು ಪ್ರಾಕ್ಟೀಸ್ ಟೈಮ್ ಇಡು ಅಂತಂತ ಅಲೆಗೆ ಮಸ್ತ್ ಬಂಗ ಹಾಕೊಂಡು ಬಣ್ಣದ ನನ್ನ ಹಸ್ಬೆಂಡ್ ಅಂತ ಹೆಂಗೆ ಕಿರಿಕಿರಿ ಮಲ್ತೊಂದಿತ್ತೇರು ನಿನ್ನೊಂದು ಹಿಡ್ದು ಅಲೆಗೆ ಸಣ್ಣ ಸ್ಕೂಲ್ದ ಹೋಮ್ ವರ್ಕ್ ಅವು ಒಂದು ಮಾತು ಬಾಕಿ ಹಾಕೊಂಡು ಏಪ ನಿನ್ನ ನಮಗೆ ಅಂಚೆ ಮಾತು ಪನ್ನೊಂದಿತ್ತೇರು ಬಟ್ ಪರ್ಫಾರ್ಮೆನ್ಸ್ ಮಾತು ಆಗ್ಬೇಕು ಪರ್ಫಾರ್ಮೆನ್ಸ್ ಮಾತು ತೂದು ಮಸ್ತ್ ಖುಷಿಯಾದಾರು ಪಂಡ ಜಿಜ್ಜಿ ಭಾರಿ ಶೋಕ್ ಆಗ್ತದೆ ನನಗೆಲ್ಲ ಪರ್ಫಾರ್ಮೆನ್ಸ್ ಪಂಡದು ಅಂಚದ ಅಲ್ಲೊಟ್ಟಿಗೆ ಪರ್ಫಾರ್ಮೆನ್ಸ್ ಹೆಂಗೆ ಫಸ್ಟ್ ಟೈಮ್ ತೆಡಿಲ್ ಪರ್ಫಾರ್ಮೆನ್ಸ್ಲ ತೆಕ್ಕದಂದ್ರೆ ಅವು ಮಸ್ತ್ ಶೋಕ್ ಆಗ್ತಾನೆ ಮಸ್ತ್ ತೂಯಿನ ಫುಲ್ಲ ಮಸ್ತ್ ಏನ ರಿಲೇಷನ್ ಅವಡು ಎನ್ನ ಫ್ರೆಂಡ್ಸ್ ಅವಡು ಮಸ್ತ್ ಜನ ಭಾರಿ ಎನ್ಕರೇಜ್ ಮಾಡ್ತಿದ್ದೀರ ಅವು फूलों जैसी प्यारी प्यारी महलों की रानी तू झूले में झूलाऊं सो जा निंदिया की गोद में फूलों जैसी प्यारी प्यारी महलों की रानी तू झूले में झूलाऊं सो जा निंदिया की गोद में नीले नीले बालों वाली गोरे गोरे गालों वाली मेरे लिए राज दुलारी छोड़ी तूने दुनिया सारी सपनों में आने वाली निंदिया चुराने वाली मीठे मीठे सपनों में सो जा प्यारी राजकुमारी फूलों जैसी प्यारी प्यारी महलों की रानी तू झूले में झूलाऊं सो जा निंदिया की गोद में ಕ್ಲೀನ್ ಇತ್ತಿನ ಪರ್ಫಾರ್ಮೆನ್ಸ್ ಮೂಮೆಂಟ್ಸ್ ಇತ್ತಿನ ರೆಡ್ ಮೂಮೆಂಟ್ಸ್ ಒಂಜೀರ್ ಅವರು ಕಾರ್ ಸಪೋರ್ಟ್ ಮಲ್ತದ ಅರೆಗ್ ಅವು ಸ್ವಿಂಗ್ ಮಲ್ತಾರೆ ವೆರಿ ಕ್ಯೂಟ್ ಮೂಮೆಂಟ್ ಸೆಕೆಂಡ್ ಆರ್ ಬ್ಯಾಕ್ ವಾಕ್ ಓವರ್ ಮಲ್ತೇರ್ ಇದು ಹಗ್ ಮಲ್ತಿತ್ತಾರೆ ಆರ್ ಪಲ್ಟಿ ಹಾಕ್ಯಾರ ಪಿರಾ ಕೈ ಕೊಡ್ದು ಹ್ಯಾಂಡ್ ಸ್ಟ್ಯಾಂಡ್ ಕೊಡ್ದು ಬರ್ತೇರಿ ವೆರಿ ನೈಸ್ಲಿ ಡನ್ ಐ ಹ್ಯಾವ್ ಟು ಸೇ ವಿನಯ ಫಾರ್ ಮೀ ದಿಸ್ ಪರ್ಫಾರ್ಮೆನ್ಸ್ ಈಸ್ ತೆಲುಗು ಪರ್ಫಾರ್ಮೆನ್ಸ್
ಕೊರಿಯೋಗ್ರಫಿ आवड ಸಾಂಗ್ಸ್ आवड ओवरऑल परफॉर्मेंस इंक मस्त लाइक अंड अप्पे मेरा विनय बकर मगलना परफॉर्मेंस अल्टिमेट निकल मम्मी बका मगलना जो प्रीति तोजुंड इंक दैट्स टच मी एक्चुअली ओवरऑल द परफॉर्मेंस वेर ಸೂಪರ್. ಆಡಿಷನ್ ರೌಂಡ್ ಕ್ವಾರ್ಟರ್ ಫೈನಲ್ ರೌಂಡ್ ಆಂಡ್ ಅವು ಟೆಲಿಕಾಸ್ಟ್ ಆಯ್ ಬೊಕ್ಕ ಪಿದಾಯ್ ದೆಡ್ಡೆ ರೆಸ್ಪಾನ್ಸ್ ತಿಕ್ಕಣೆ ಎಂಕೆಲೆಗ್ ಆ್ಯಕ್ಚುಲಿ ಒಡೆಗ್ ಪಾಡ್ ಪಿದಾಯ್ ಪೋಂಡ ಮಾರ್ಕೆಟ್ಗೆ ಆತ ಎಂಕುಲ್ ಶಾಪಿಂಗ್ ಆ್ಯಕ್ಚುಲಿ ಆನ್ ಬೊಕ್ಕ ಸ್ವಪ್ನ ಒಂದಿನ ಪಿದಾಯ್ ಶಾಪಿಂಗ್ ಪೋದಿತ್ತ ಒಂದು ಡಾನ್ಸ್ ಶಾಪಿಂಗ್ ಇತ್ತು ಎಂಕೆಲೆಗ್ ಅಲ್ಪ ಪೋದಾನಾಗ ಎಂಕುಲ್ ಒಂಜಿ ಕಡೆಗೆ ಜಸ್ಟ್ ಒಂಜಿ ಫುಡ್ ತಿನ್ಕಂದು ಪೋದಿತ್ತ ಅಲ್ಪ ಮಸ್ತ್ ಜನ ಎಂಕೆಲೆನೇ ಇಂಚ ತೂ ಒಂದಿತ್ತೆ ನಮಗೆ ಸ್ವಪ್ನ ನೋಡ ದಾಯಿಗೆ ಮುಕ್ಕಲು ನಮ್ಮನ್ನು ಇಂಚ ತೂ ಒಂದಿಲ್ಲ ಮೋನೆ ರಾಧಾಳ ಉಂಡ ನಮ್ಮನ್ನು ಅದಕ್ಕೆ ಸ್ವಪ್ನ ಮಾಡಲ್ಲ ಎಂಚಿನ ಆಂಟಿ ಈ ರೀತಿ ಡ್ಯಾನ್ಸ್ ಈತು ಉನ್ಮಂತೊಂದುಲ್ಲರ್ ಬೊಕ ಇರೇನು ಮಾತೆಲ್ಲ ತೂ ಅಂದೆ ಪೂರ ಮನ್ಪುರ ಹಾಕಲು ಅಂಚ ಅದು ಇರೇನು ಅಂಚ ತೂಪಿನ ಹಾಕಲು ಮಂಡೆ ಯಾನ್ ಡೈಲಿ ಇಲ್ಲಡ ರೂಟೀನ್ ವರ್ಕ್ ಮಲ್ತೊಂದಿಪ್ಪು ನಗನ ಅಂಚಿ ಇಂಚಿ ಪೋಂದಿಪ್ಪರು ಅಕಲು ಮತ್ತೆ ಪಾತ್ರ ಡೈಲಿ ನಮ್ಮ ತೂ ಪಾತ್ರ ಬಟ್ ಅಕಲು ಈ ಶೋ ಟೆಲಿಕಾಸ್ಟ್ ಆಯ್ ಬೊಕ್ಕ ಅದು ಎಂಡ ಬತ್ತದ ಕೇಳಿರಿ ಈ ಡ್ಯಾನ್ಸ್ ಮಲ್ದಾರತ್ತೆ ಯಾನಿರ ಡ್ಯಾನ್ಸ್ ಜೊತೆ ಖುಷಿ ಅಂಡ್ ಮಾತ ಪಂಡೇರೆ ಅವತ್ತಿಗೆ ನನಗೆ ಮಸ್ತ್ ಖುಷಿ ಆಂದಿತ್ತು ನಂಗೆ ಕೆಲೆಗೆ ಪಿದೆ ಪೋಂಡ ಇಂಚೆನದು ತೂಪಿನ ಪತನ ಅದನಾಗ ಒಂಜಿ ರೆಕಗ್ನೈಸ್ ಮನ್ಪುರಿತ್ತ ಈ ಶೋಡ್ ಹತ್ರ ಎಂಕಲೇನ ಎಂಕುಲು ಇಲ್ಲಡ ಎಂಕಲಾಂತಿಗೆ ಮನಿ ಪಂದ ಇಲ್ಲದ ಬೆಲೆ ಆಂಡ ಎಂಕುಲಾಂಡ್ ಇತ್ತ ಈ ಶೋಡ್ದೋಸ್ಕರ ಎಂಕುಲು ಇತ್ತ 4 ಜನಕ್ಕೆ ಎಂಕಲ್ ಆತಂಡ ಅವು ಇನ್ನನಾಗ ಅಂತ ಮಸ್ತ್ ಖುಷಿ ಆಪಣ ಎಂಕೆಲೆ Mommy dance, dance, mommy dance. ಇಲ್ಲಿ ವಿನಯ ಸ್ಟಾರ್ಟಿಂಗ್ ವಿನಯ ಜಾಯ್ನ್ ಆಗಬೇಕಾದ್ರೆ ಮಾಂಟೆಸರಿ ಟ್ರೈನರ್ ಆಗಿ ಜಾಯ್ನ್ ಆದರು. ಅವರ ಹಾರ್ಡ್ ವರ್ಕಿಂಗ್, ಅವರ ಡೆಡಿಕೇಶನ್ ಟುವರ್ಡ್ಸ್ ಚಿಲ್ಡ್ರನ್ ಅದನ್ನೆಲ್ಲ ನೋಡಿ ನನಗೆ ತುಂಬ ಖುಷಿಯಾಗಿ ಅವರಿಗೆ ಈ ಸತಿ ಟೀಚರಾಗಿ ಅಪಾಯಿಂಟ್ ಮಾಡಿದ್ದೆ. ಅವರದ್ದು ಟಿ ವಿ ಚಾನಲಲ್ಲಿ ಈಗ ನಾನು ಸಹ ಒಂದು ವ್ಯೂವರ್. ಅವರ ಪ್ರೋಗ್ರಾಮ್ ನೋಡಿ ತುಂಬ ಖುಷಿ ಆಗ್ತದೆ. ಫ್ರಮ್ ಫಸ್ಟ್ ಇಂದ ಈಗವರೆಗೆ ಸಹ ಅವರು ತುಂಬ ಹಾರ್ಡ್ ವರ್ಕ್ ಮಾಡ್ತಿದ್ದಾರೆ. ವಿನಯ ಇಲ್ಲಿ ಬಂದ ಮೇಲೆ ಅವರು ಮಕ್ಕಳ ಜೊತೆ ಮಕ್ಕಳ ಲೆವೆಲಿಗೆ ಬಂದು ಮಕ್ಕಳ ಹಾಗೆ ಅವರು ಟೀಚ್ ಮಾಡ್ತಾರೆ. ಮಕ್ಕಳು ಯಾವತ್ತೂ ದೊಡ್ಡವರು ಆಗೋದಿಲ್ಲ, ಆದರೆ ದೊಡ್ಡವರು ಯಾವತ್ತೂ ಮಕ್ಕಳ ಲೆವೆಲಿಗೆ ಬಂದು ಟೀಚ್ ಮಾಡ್ಬೋದು. ಅದೊಂದು ಬೆಸ್ಟ್ ಎಕ್ಸಾಂಪಲ್ ಇಸ್ ವಿನಯ. ಅವ್ರು ಯಾವತ್ತೂ ಮಕ್ಕಳ ಜೊತೆ ಮಕ್ಕಳ ಹಾಗೇ ಅವರಿಗೆ ಹೊಂದಿಕೊಂಡು ಅವರಿಗೆ ಅರ್ಥ ಆಗೋ ಹಾಗೆ ಟೀಚ್ ಮಾಡ್ತಾರೆ. ಅವ್ರು ಒಂದು ಪೀರಿಯಡ್ ಅವರು ಡ್ಯಾನ್ಸ್ ಸಹ ಕಲಿಸಿಕೊಡ್ತಾರೆ. ಇಲ್ಲಿ ಮಕ್ಕಳಿಗೆ, ಚಿಕ್ಕ ಮಕ್ಕಳಿಗೆ ಸಹ ಕಲಿಸಿಕೊಡುವಷ್ಟು ಅವರಿಗೆ ಕೆಪಾಸಿಟಿ ಉಂಟು. ಶಿ ಈಸ್ ರಿಯಲಿ ಎ ಗುಡ್ ಕೆಪಬಲ್ ಟೀಚರ್. ನನಗೀಗ ತುಂಬ ಪ್ರೌಡ್ ಫೀಲ್ ಆಗ್ತಾ ಉಂಟು. ಅವರಿಗೆ ನಾವು ಟೀಚರಾಗಿ ಅಪಾಯಿಂಟ್ಮೆಂಟ್ ಮಾಡಿದೆವು. ಸೊ ಐ ಆಮ್ ರಿಯಲಿ ವೆರಿ ಲಕ್ಕಿ ಟು ಹ್ಯಾವ್ ಎ ಟೀಚರ್ ಹ್ಯಾಸ್ ಎ ಟೀಚರ್. लुका छुपी बहुत हुई सामने आ जाना, कहाँ कहाँ ढूंढा तुझे, थक गई है अब तेरी माँ, आजा सांझ हुई मुझे तेरी फिक्र धुंधला गई, देख मेरी नजर आ जाना. ಸೆಮಿಫೈನಲ್ ಫಸ್ಟ್ ರೌಂಡು ಎಂಕೆಲೆಗೆ ಥೀಮ್ ರೌಂಡ್ ಕೊರ್ದಿತ್ತೇವೆ. ಥೀಮ್ ಪನ್ನಾಗ ಮಸ್ತ್ ಥೀಮ್ ಇತ್ತು. ಕಲರ್ಸ್, ವುಮೆನ್, ರೆಟ್ರೋ, ಕಾರ್ನಿವಲ್, ಸರ್ಕಸ್ ಬಂಡದ ಮಸ್ತ್ ಥೀಮ್ ಇತ್ತು. ಐಟ್ ಎಂಕ್ ರೆಟ್ರೋ ಥೀಮ್ ತಿಕ್ಕೊಂಡು ರೆಟ್ರೋ ಥೀಮ್ ತಿಕ್ಕನಾಗ ಯಾನ್ಲ ಅಂದೋಷ ಮಂತದ ಆದ ಮಲ್ಪುನಪ್ಪ ರೆಟ್ರೋಗ ಸ್ವಪ್ನ ಪಂಡಲು ತೂಕಾಂಟಿ ನಮ್ಮ ಇಂಚಿನಳ್ಳ ಮನ್ಪುಗ ಬಣ್ಣ. ರೆಟ್ರೋ ಥೀಮ್ ಪಂಡ ಓಲ್ಡ್ ಫಿಲ್ಮ್ ಆ್ಯಕ್ಟರ್ನ ಕಲ್ನ ಡ್ಯಾನ್ಸ್ ಮನ್ಪೋಡು. ಎಂಕಲ್ ಓಲ್ಡ್ ಫಿಲ್ಮ್ ಆ್ಯಕ್ಟರ್ ಎಂಚ ಸ್ಟೆಪ್ ಆವಡು, ಎಂಕಲ್ನ ಡ್ರೆಸ್ ಆವಡು, ಎಂಕಲ್ನ ಹೇರ್ ಸ್ಟೈಲ್ ಆಡವು ಮತ್ತು ಓಲ್ಡ್ ಥೀಮ್ದಲ್ಲಕ ಇಪ್ಪೊಡಿತ್ತು. ಅಂಚನೆ ಸ್ವಪ್ನ ಎಂಕ್ ಒಂಜಿ ಸಾಂಗ್ ಮತ್ತು ಸೆಲೆಕ್ಟ್ ಮಂತಲ್ಲ ಹೆಲೆನ್ನ ಒಂಜಿ ಥೀಮ್ ಕೊರಿಯಲ್ಲ ಎಂಕ್ ಸ್ವಪ್ನ ಅವು ಮನ್ಪುಗ ಅಂಟಿ ಪಾಡದ ಅಂಚ ಪ್ರಾಕ್ಟೀಸ್ ಮಾತಾಡು ಒಂತ ಏನ ಸ್ಟೈಲ್ ಎತ್ತವು. ಆ್ಯಕ್ಚುಲಿ ಸಿಂಪಲ್ ಸೆಮಿ ಕ್ಲಾಸಿಕಲ್ ಮಾತ ಮಲ್ತೊಂದಿತ್ತ ಯಾನು ಅವು ಸ್ಟೈಲೇ ಇತ್ತಜಿ ಅಂಡ್ ಆ್ಯಕ್ಚುಲಿ. ಬಟ್ ಸ್ವಪ್ನ ಎಂಕೆಲೆಗೆ ರೆಗ್ಯುಲರ್ ಪ್ರಾಕ್ಟೀಸ್ ಕೊರಿಯಲ್ ಆ ಸ್ಟೈಲನ್ನು ಕಲ್ಪರೆಗೆ ಎಂಕೆಲೆಗೆ ಮಸ್ತ್ ಒಂದು ಮಾತ ಅಂಚದ ಬೊಕ್ಕ ಅವು ಸ್ಟೈಲ್ ಮಲ್ತದ್ದು ಲಾಸ್ಟಿಗೆ ರೆಟ್ರೋ ಥೀಮಿಗೆ ಯಾನ್ ರೆಡಿ ಆಯ. दुनिया में लोगों को धोखा कभी हो
ಆಯ್ ಬೊಕ್ಕ ಪರ್ಫಾರ್ಮೆನ್ಸ್ ಎಡ್ಡಾಂಡ್ ಎನ್ನ ಒಂದಾಂಡ್ ಬೊಕ್ಕ ಜಡ್ಜಸ್ ನಕಲು ಕಮೆಂಟ್ಸ್ ಕೊರ್ನಕಲ್ ಅಂಚನೆ ನಮ್ಮ ದೀಕ್ಷಿತಾ ಮ್ಯಾಮ್ಗೆ ಮಸ್ತ್ ಖುಷಿ ಅಂಡ್ ಡ್ಯಾನ್ಸ್ ಆರ್ ದೀಕ್ಷಿತಾ ಮ್ಯಾಮ್ ಅವಡು ಅರುಣ್ ಆಳ್ವ ಸರ್ ಅವಡು ಕಾನಿಲ್ ಸರ್ ಅವಡು ಮಾತ್ರೆಗ್ಲ ಮಸ್ತ್ ಖುಷಿ ಅಂಡ್ ದೀಕ್ಷಿತಾ ಮ್ಯಾಮ್ ಎಂಕ್ ವಾವ್ ಪರ್ಫಾರ್ಮೆನ್ಸ್ ಪಂಡದೊಂಜಿ ಕಮೆಂಟ್ಸ್ ಕೊರಿಯರ್ ಬೊಕ್ಕ ಅರುಣ್ ಸರ್ಲ ಅಲ್ಟಿಮೇಟ್ ಪಂಡದೊಂಜಿ ಎಡ್ಡೆ ಕಮೆಂಟ್ಸ್ ಕೊರಿಯರ್ ಮಸ್ತ್ ಖುಷಿ ಅಂಡ್ ಅವು ಪರ್ಫಾರ್ಮೆನ್ಸ್ಲ ರೆಟ್ರೋ ಥೀಮ್ಡ್ಲ ಎನ್ನ ಪರ್ಫಾರ್ಮೆನ್ಸ್ ಮಸ್ತ್ ಎಡ್ಡೆ ಬತ್ತಂಡು दीवाना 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 प्यार का परवाना आता है मुझको प्यार में चल जाना मुश्किल है प्यारे तेरा बच के जाना ಈ ಕಂಟೆಂಟ್ ಮಲ್ಪನಾಗ ಕಂಟೆಂಪ್ಲ ಕ್ಲೀನ್ ಇತ್ತಂದು ಇನಿ ಈ ರೆಟ್ರೋ ಈ ಬಾಲಿವುಡ್ ಮಾಡ್ತಾರೆ ಇಂದುಲ ಕ್ಲೀನ್ ಇತ್ತಂದು ಇಂಕ್ ಒಂಜಿಲ ಕಂಟೆಂಪ್ರರಿ ಡ್ಯಾನ್ಸರ್ ಇದು ಕಂಟೆಂಪ್ರರಿ ಮೂವ್ಮೆಂಟ್ ತಿಕ್ಕಿದಿಸ್ ಸೊ ವೆರಿ ನೈಸ್ ಇಟ್ಸ್ ಅ ನೈಸ್ ಚೇಂಜ್ ಯು ಶೋ ಇಂದು ಆರ್ಟಿಸ್ಟ್ನ ಒಂಜಿ ಕಲೆ ಉಪ್ಪುಂಡು ಥೀಮ್ ಲೆಕ್ಕಡ್ ಪರ್ಫಾರ್ಮ್ ಮಾಡ್ಕೊಂಡು ಯೋರ್ ಡಾನ್ಸ್ ದಿಸ್ ಇಸ್ ವಾಟ್ ಐ ವಾಸ್ ವೇಟಿಂಗ್ ಇಟ್ ವಾಸ್ ಅ ವಾವ್ ಡಾನ್ಸ್ ಫಾರ್ ಮಿ ನೆಕ್ಸ್ಟ್ ಎಂಕೆಲೆಗೆ ಚಾಲೆಂಜಿಂಗ್ ಆದಿತ್ತಿನಿ ಪನ್ನಾಗ ಸೆಮಿಫೈನಲ್ ರೌಂಡ್ ಆಯ್ತು ಎಂಕೆಲೆ ಗ್ರೂಪ್ ರೌಂಡ್ ಕೊರ್ದಿತ್ತೆ ಗ್ರೂಪ್ ರೌಂಡ್ ಆಯ್ಪಣ್ಣ ಹೆಂಗೆ ಸೋಲೋ ಮಲ್ಪನಾಗ ಓ ಮಿಸ್ಟೇಕ್ ಗೊತ್ತಾವಂದಿತ್ತೆ ಅವು ಗ್ರೂಪ್ಡ್ ಗೊತ್ತಾಪಿನ ಚಾನ್ಸ್ ಜಾಸ್ತಿ ಇತ್ತು ದಾಯ್ಪಣ್ಣ ಕೋಆರ್ಡಿನೇಷನ್ ಅವಳು ಮಸ್ತ್ ಬೋಡಿತ್ತಂಡು ಅಂಚದು ಗ್ರೂಪ್ ರೌಂಡ್ ಹೆಂಗೆಲ್ಲ ಥೀಮ್ ಕೊರ್ದಿತ್ತೇರು ಅಂಚ ಗ್ರೂಪ್ ರೌಂಡ್ ಕೊರ್ನಾಗ ನಮ್ಮ ಡಾನ್ಸ್ ಫಾರ್ಮ್ಲ ಚೇಂಜ್ ಮಾಡ್ಬಿಡು ಮಾಡೋದು ಹೆಂಗೆಲ್ಲ ಸ್ವಪ್ನ ಪಂಡಾಲ ಕೊರಿಯೋಗ್ರಾಫರ್ ಪಂಡಾಲ ನಮ್ಮ ಡಾನ್ಸ್ ಫಾರ್ಮ್ ಚೇಂಜ್ ಮಾಡ್ಬಿಡ ಆಪುಣ ಆಂಟಿ ನಮ್ಮ ಸೇಮ್ ಮಲ್ತಿನೇನೆ ಮಲ್ತೊಂದಿಪ್ಪೆರೆಗೆ ಆಪುಜಿ ನಮ್ಮ ಚೇಂಜ್ ಮಾಡ್ಬಿಡ ಅಂಚ ಎಂಕಾಲು ಮೈಕಲ್ ಜಾಕ್ಸನ್ ಪಂಡದು ಎಂಕ ಥೀಮ್ ಕೊರಲ್ಲ ಇವಾಗ ಅಪ್ಪಗ ಏನು ಫಸ್ಟ್ ಬಂದಾಗ ಏನು ಎಗ್ರಿ ಆಯ್ನ ಇಜ್ಜಿ ಸ್ವಪ್ನ ಮೈಕಲ್ ಜಾಕ್ಸನ್ ಒಂದು ಎಂಕಂದು ಪಂಡಯಾನ ಅವಾಗ ಸ್ವಪ್ನ ಪಂಡರಿ ಇಜ್ಜಿ ಆಂಟಿ ಟ್ರೈ ಮನ್ಪುಲೆ ಹಾರ್ಡ್ ವರ್ಕ್ ಇರ್ ಮನ್ಪೊಡೆ ಆಪಣ ಇರ್ ಹಾರ್ಡ್ ವರ್ಕ್ ಮನ್ಪುಂಡ ಗ್ಯಾರಂಟಿ ಇರ್ ಸಕ್ಸಸ್ಫುಲ್ ಆಪಲ್ ಪಂಡದಾಲ ಎಂಕೊಂದು ಪಂದಿತ್ತಲ್ಲ ಸ್ಟಾರ್ಟಿಂಗ್ ಓಕೆ ತೂಕ ಸ್ವಪ್ನ ಓಕೆ ಸರಿ ಪ್ರಾಕ್ಟೀಸ್ ಸ್ಟಾರ್ಟ್ ಆಂಡ್ ಎಂಕಲ್ಲ ಸ್ಟೆಪ್ಸ್ ಮಾತ್ರ ಕ್ಲಿಯರ್ ಅಂಡ್ ಮೈಕಲ್ ಜಾಕ್ಸನ್ ಥೀಮ್ ಪನ್ನಾಗ ಆಯ್ತು ಮೂನ್ ವಾಕ್ ಅಂತೂ ಆ ಮೂನ್ ವಾಕ್ ಇಜ್ಜಂದ ಅವು ಡಾನ್ಸ್ ಕಂಪ್ಲೀಟೇ ಒಂದಿಚ್ಚಿ ಎಂಕ್ ಮೂನ್ ವಾಕ್ ಇಜ್ಜಿ ಆ್ಯಂಡ್ 8th ಟ್ರೈ ಮಂತ್ನಲ್ಲಿ ಮೂನ್ ವಾಕ್ ಬರೋದಿಜ್ಜಿ ಅವತ್ತಂದೆ ಪನ್ನಾಗ ಶೂಸ್ ಪಾಡ್ದು ಮನ್ ಪೊಡಿತ್ತೇನೆ ಎಂಕ್ ಶೂಸ್ ಪಾಡ್ದು ಅಭ್ಯಾಸ ಇಜ್ಜಿ ಡಾನ್ಸ್ ಮನ್ಪೆರೆಗೆ ಬೊಕ್ಕದಾದ ಮನ್ಪೊಂಡು ಅವು ಪಾಡೋಡೆ ಸರಿಯಿಂದ ಪಂಡಿ ಬೊಕ್ಕ ಪಾಡೋಡೆ ಅಪ್ಪನ ಬೊಕ್ಕ ಪಾಡ್ದು ಪ್ರಾಕ್ಟೀಸ್ ಮಂತ್ 5 ದಿನ ಇಜ್ಜಿ ಆ ಸ್ವಪ್ನ ಪಂಡ ಆ ಮೂನ್ ವಾಕ್ದ ಸ್ಟೆಪ್ಪೇ ಬೊಡ್ಚಿ ಐಕ್ ಬೇತೆ ಸ್ಟೆಪ್ ಪಂಡ ಸ್ವಪ್ನ ಪಂಡೇರಿ ಇಜ್ಜಾಂಟಿ ಮೂನ್ ವಾಕ್ ಐವು ಪ್ಲಸ್ ಮೈಕಲ್ ಜಾಕ್ಸನ್ ಪನ್ನಾಗ ಮೂನ್ ವಾಕ್ ಬೋಡೆ ಆಯ್ತು ಈ ಮೂನ್ ವಾಕ್ ಡಾನ್ಸ್ ಫ್ಲಾಪ್ ಹಾಕೊಂಡು ಈ ಮನ್ಪೆರೆಗೆ ಮೂನ್ ವಾಕ್ ಮನ್ಪೊಡೆ ಪಂಡ ಅಂತೂ ಇಂತೂ ಎಂಚೆಲ್ಲ ಬಂಗ ಬತ್ತದು ಡ್ಯಾನ್ಸ್ಗೋಸ್ಕರ ಮಸ್ತ್ ಬಂಗ ಇದು ಬುಲ್ತದು ಮತ್ತು ಬತ್ತದು ಎಂಚೆಲ್ಲ ಬತ್ತಂಡು ಮೂನ್ ವಾಕ್ ಬತ್ತನು ಈವ್ನಿಂಗ್ 6-8-9 ಮುಟ್ಟ ಎಂಕಲ್ ಪ್ರಾಕ್ಟೀಸ್ ಮನ್ಬಿಡುತ್ತೇನೆ ಪಂಡ ಗ್ರೂಪ್ದಾಗ ಬರೋದು ತಿಕ್ಕೊಂದಿತ್ತಿದ್ದಾರೆ ಬೊಕ್ಕ ಲಾಸ್ಟ್ ಡೇಟ್ ಫಿಕ್ಸ್ ಮಾತ ಅನ್ನಾಗ 1 ವೀಕ್ ಕರೆಕ್ಟ್ 1 ವೀಕ್ ಗ್ರೂಪ್ ಡ್ಯಾನ್ಸ್ ಮಾತ ಪ್ರಾಕ್ಟೀಸ್ ಮಂತ ಅಪ್ಪಾಗ ಲೇಟ್ ನೈಟ್ಲ ಅಂತ ಪ್ರಾಬ್ಲಮ್ ಆವಂದಿತ್ತು 9 o'clock ಮಾತ ಪನ್ನಾಗ ಇಲ್ಲಡಂತೆ ಪ್ರಾಬ್ಲಮ್ ಆವಂದಿತ್ತು ಬಟ್ ಎಂಚಲ್ ಬುಡೊಂದಿತ್ತೇರು ಅವು ಕಿರಿಕಿರಿ ಮಾಡ್ತಿರು ಬಟ್ ಬೊಕ್ಕೆಲ್ಲ ಬುಡೊಂದಿತ್ತೇರು ದಾಲ ಅಬ್ಜೆಕ್ಷನ್ ಅವ ಇವಕ್ಕ ಅಂಡ್ ಸೆಮಿಫೈನಲ್ ದಿನ ತಾನು ಯಾ ಹೆಂಕಲ್ಲ ಡಾನ್ಸ್ ಪರ್ಫಾರ್ಮೆನ್ಸ್ ಆಂಡ್ ಗ್ರೂಪ್ ದಕ್ಕೂ ಹೆಂಗೆ ಮಸ್ತ್ ಸಪೋರ್ಟ್ ಮಾಡ್ತೀವಿ Her lines, divinity in motion.
presentation very nice. All the guys, airla lifts, stunts, pura maltini good, costume good, style good. For me, this was a wow performance. Almost clean maltar in the moments. Thank you, sir. Thank you so much. 98% panoli. Five, six, seven, eight. ಫೈನಲ್ ರೌಂಡ್ಗೆ ಎಂಕಲ್ ಬೈದ ಸೆಮಿಫೈನಲ್ಸ್ ಅದಿತ್ತ ಲಾಸ್ಟ್ ಫೈನಲ್ ರೌಂಡ್ ಲಾಸ್ಟ್ ಒಂದು ಸ್ಟೆಪ್ ಎಂಕಲ್ನ ಒಂದು ರೀಚ್ ಆಯ್ರೆಗೆ ಸೊ ಮಲ್ತೊಂದುಲ್ಲ ಎಂಕಲ್ನ ಕೊರಿಯೋಗ್ರಾಫರ್ ಎಂಕಲ್ನ ಮಿತ್ತ ಮಂತೊಂದುಲ್ಲೇರು ಇತ್ನೆಟಕನ ಒಂದಿನ ಫಾರ್ಮ್ ಕರ್ಕೊಳ್ಳೇರು ಸೊ ಎಂಕಲ್ ಜಾಸ್ತಿ ಹಾರ್ಡ್ ವರ್ಕ್ ಮಲ್ತೊಂದುಲ್ಲೇರು ಎಂಕಲ್ನ ಡಾನ್ಸ್ ಫಾರ್ಮ್ ಎಡ್ಡ ಹೊಡ್ಪಂಡದು ಸೊ ಹಾರ್ಡ್ ವರ್ಕ್ ದೊಟ್ಟಿಗೆ ನಿಕಲ್ನ ಸಪೋರ್ಟ್ ಎಂಕೆಲೆಗ್ ಬೋರ್ಡು ಸೊ ಎಂಕ್ ಕಾನ್ಫಿಡೆನ್ಸ್ ಇತ್ತಂಡು ಆರ್ ಈತ ಲೆವೆಲ್ ಮುಟ್ಟ ಬರ್ವೇರು ಪಂಡದು ಸೊ ಫೈನಲ್ಸ್ ಮುಟ್ಟ ಬರ್ಪೇರು ಎಂಕ್ ಗೊತ್ತಿತ್ತಿಜಿ ಆಂಡಲಾರೇನು ಆತ ಪಾಲಿಶ್ ಮಂತದು ಈತ ಫೈನಲ್ಸ್ ಮುಟ್ಟ ಬೈತೇರು ಸೊ ಅರ್ನ ಜರ್ನಿ ಎಂಚ ಪಂಡ ಆಡಿಷನ್ ಟೈಮ್ಡು ಮನ್ಪುನಾಗ ಅರೆ ಫುಲ್ ನರ್ವಸ್ ಆಗಿತ್ತೇರು ಆಡಿಷನ್ ಬತ್ತೇರು ಆಡಿಷನ್ ಮಂತೇರು ಸೊ ಆರೆಂಡಕ್ಕೆ ಏನೋ ಇರ್ತೇರು ಸಪ್ನ ಆಡಿಷನ್ದು ಮನ್ಪೆ ಆಂಡ ಸೆಲೆಕ್ಟ್ ಆಪೇನೆ ಇಜ್ಜನ ಹೆಂಗೆ ಗೊತ್ತುಜಿ ಅಣ್ಣ ಎನ್ನ 100% ಕೊರ್ಪೆ ಪಂದಿತ್ತೇರು ಸೊ ಆರ್ನ 100% ಆರು ಕೊರ್ದು ಆರ್ ಈ ಲೆವೆಲ್ ಮುಟ್ಟ ಬತ್ತೇರು ಪನ್ನಾಗ ಎಂಕ್ ಮಸ್ತ್ ಖುಷಿ ಅವನುಂಡು ಸೊ ಆರ್ ರೆಗ್ಯುಲರ್ ಆದು ಅರ್ನ ಸ್ಕೂಲ್ ಟೈಮ್ ಜಾಬ್ ಮಂತದು ಬೊಕ್ಕ ಮಧ್ಯಾಹ್ನ ಬತ್ತದು ಪ್ರಾಕ್ಟೀಸ್ ಮಂತೊಂದಿತ್ತೆ ಪಣ ಅರೆಗೊಂತೆ ಮಸ್ತ್ ಟಫ್ ಅವಂದುಲ ಎತ್ತಂಡು ಅರ್ನ ಸ್ಟೈಲ್ ಈತ್ನೇಟ ಮಂದಿನ ಲೆವೆಲ್ಡು ಅರ್ನ ಫೋಟೆ ಪಂಡ ಕ್ಲಾಸಿಕಲ್ ಬೇಸ್ ಸೊ ಆ ಕ್ಲಾಸಿಕಲ್ ಬೇಸ್ದು ಕಂಟೆಂಪ್ರರಿ ಸ್ಟೈಲ್ ರೆಟ್ರೋ ಆವಡು ಮೈಕಲ್ ಜಾಕ್ಸನ್ ಆವಡು ಆ ಪೂರ ಸ್ಟೈಲು ಒಂಜೊಂಜಿ ಆಡಿಷನ್ ರೌಂಡ್ದು ಸೆಮಿಫೈನಲ್ಸ್ ಕ್ವಾರ್ಟರ್ ಫೈನಲ್ಸ್ ಪೂರ ಮುಟ್ಟ ಬತ್ತಿನೇಟು ಪೂರ ಡಿಫ್ರೆಂಟ್ ಫಾರ್ಮ್ಸ್ ಕೊರ್ದಿತ್ತ ಸೊ ಯಾನ್ ಆ ಫಾರ್ಮ್ಸ್ ಕೊರ್ತಿನೇಟು ಆರು ಫುಲ್ 100% ಕೊರ್ದು ಈತ ಮುಟ್ಟ ಬೈದೇರು ಪನ್ನಾಗ ಎಂಕ್ ಮಸ್ತ್ ಖುಷಿ ಅವನೊಂದು ಡ್ಯಾನ್ಸ್ ಮಮ್ಮಿ ಡಾನ್ಸ್ ಎಪಿಸೋಡ್ ಡ್ಯಾನ್ಲ ತಗೊಂದಿಲ್ಲ ಬಾರಿ ಎಡ್ಡೆಂಡು ಅಲ್ಲಿ ಎಡ್ಡೆ ಡ್ಯಾನ್ಸ್ ಮಲ್ಪಲು ಅಲ್ಲಿಗೆ ಆಲ್ ದ ಬೆಸ್ಟ್ ವಿನಯ. ಕಲೆ ಎಂಬುದು ನಿಂತ ನೀರಾಗಬಾರ್ದು, ಸುಸಂಸ್ಕೃತಿ ಅಂತ ಇದೆ. ವಿನಯ ಈ ಕಾರ್ಯಕ್ರಮದ ಬಗ್ಗೆ ಸಾಕಷ್ಟು ಪ್ರಾಮಾಣಿಕವಾಗಿ ಶ್ರದ್ಧೆಯಿಂದ ಅವರ ಕಾರ್ಯಕ್ರಮ ನೀಡಿದ್ದಾರೆ. ಅವರಿಗೆ ಉತ್ತಮ ಸ್ಥಾನ ಸಿಗಲಿ ಅಂತ ನನ್ನ ಹಾರೈಕೆ. ಈ ಕಾರ್ಯಕ್ರಮದ ಮಹಾಪ್ರಾಯೋಜಕರು ಆನೋಡ್ ಇನ್ವರ್ಟರ್ಸ್, UPS ಅಂಡ್ ಸ್ಟೆಬಿಲೈಸರ್ಸ್. ಶೈನಿಂಗ್ ಪಾರ್ಟ್ನರ್ ಶಶಿ ಶೈನ್ ಸ್ಮಾರ್ಟ್. ಸಹ ಪ್ರಾಯೋಜಕರು ಅರುಣ ಮಸಾಲಾಸ್, ಸಲೂನ್ ಸೋಲೋ, ಸಿಟಾಡೆಲ್ ಡೆವಲಪರ್ಸ್, ಡವ್ ತೊಗರಿಬೇಳೆ, ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ARMC ಫರ್ಟಿಲಿಟಿ ಸೆಂಟರ್, ಮಾತಾ ಮ್ಯಾಟ್ರಿಮೋನಿ, AK ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್, JP ಲೈಟಿಂಗ್ಸ್ ಅಂಡ್ ಇಂಟೀರಿಯರ್ಸ್, ವೈಸ್ಮಯ ಪರಿಸಿನಕಡವು ಕಣ್ಣೂರ್, ವೆಸ್ಟರ್ನ್ ಇನ್ಸ್ಟಿಟ್ಯೂಟ್ ಆಫ್ ಟೆಕ್ನಾಲಜಿ. ರೇಡಿಯೋ ಪಾರ್ಟ್ನರ್ 92.7 ಬಿಗ್ FM.